Good morning friends. ಮಲ್ಲಿಗೆ ಕೊಯ್ಕಂದು ಬರ್ತೀನಿ ನಾನು. ಬನ್ನಾಗ ಪಕ್ಕಿಲದ ಚಿಲಿಪಿಲಿ ಒಂಜಿ ಸೈಡ್ ಮೈಂದು ಫುಲ್ಲು ಕೊಡ ಚಳಿ ಇತ್ತುಂಡು. ಜಿನ ರಡ್ಡ್ ದಿನಟ್ ಬಾರಿ ಶೆಕೆ ತುನ ಕಾಂಡೆ ಮೈಂದುಂಡು. ಪಕ್ಕಿಲೆನ ವಾ ವಾ ನಮ್ನದ ಪಕ್ಕಿಲ್ ಸೌಂಡ್ ಮನ್ಪು ಅಂದಿಜ್ಜಿ. ಐಕ್ ಸೈಲೆಂಟ್ ಆದ ಒಂಜಿ ವೀಡಿಯೋ ಕ್ಲಿಪ್ಪಿಂಗ್ ಮಂತೀನಿ ಯಾನ್. ಸಿಟಿಟ್ ಪೂರ ಕಾಂಡೆ ಕಾಂಡೆನೆ ವೆಹಿಕಲ್ಸ್ ದ ಸೌಂಡು, ಹಳ್ಳಿರ್ತುಲಿ ವಾ ವಾ ಸೌಂಡ್ ಬರ್ಪುಂಡುಲಿ. ಒಂಜಿ ಪಕ್ಕಿ ಒಂಜಿ ಈ ಸೈಡ್ ಈ ಸೈಡ್ ಈ ನಾಲ್ ಸೈಡ್ ಡ್ಲ ಮರ ಉಂಡು ಅತೆ ಅಂಚ ಇತ್ತೆ ಗೂಡಿಪ್ಪು ಮಾತ ಕಡೆಡ್ಲ ಒಂಜೊಂಜಿ ಸೌಂಡ್. ಐಕ್ ನಮ್ಮ ಊರ್ದ ಕೋರಿಲದ ಸೌಂಡ್, ಅಲ್ಪಾರು ಏಡು ಕಟ್ಟುದೆರ್ ಐತ ಸೌಂಡ್ ಸೂಪರ್ ಆಪುಂಡು. ವೈಟ್ ಉಂಡು ಏಡ್ ಕಾಂಡೆ ಮೈಂಡ್ ಫ್ರೆಶ್ ಆಪುಂಡು. ಸೈಲೆಂಟ್ ಕೆಬಿ ಕೊರೊಡು. ಅಪಗ ಒಂಥರ ಮನಸ್ಸುಗೊಂಜಿ ಒಂಜಿ ಸಂಗೀತದ ಲೆಕ್ಕ, ಒಂಜಿ ಇಂಪಾಯಿನ ಸಂಗೀತದ ಲೆಕ್ಕ, ನ್ಯಾಚುರಲ್ ಸಂಗೀತದ ಲೆಕ್ಕ ಕೇಂಡು. ಯಾನೇಕ್ ಬೇಗನೆ ಮಲ್ಲಿಗೆ ಕೊಯ್ಯರೆ ಬರ್ಪುನು ಆ ಸೌಂಡ್ ಕೇಂಡ್ರೆ. ಮನೀ ಪಂದೆ ಮಲ್ಲಿಗೆ ಕೊಯ್ದನಗ ಒಂಜಿ ಮ್ಯೂಸಿಕ್ ಕೇನ್ಲೆಕ ಆಪುಂಡು. ಯಾನ್ ರಪ್ಪ ಮಲ್ಲಿಗೆ ಕೊಯ್ಯೊನ್ವೆ. ಒಂದು ಕೋಡೆ ಮಾಮಿ ತಾರಾಯಿದ ದೀತೆರ್ ಎಣ್ಣೆಗ್ ಅಂಚ ನುಂಗಾರೆ ಪಂದ್ ಮಿತ್ತ್ ಕಂತ್ ಪಾಡ್ಯೆರ್. ಐಟ್ ಒಂಜಿ ಕಪ್ಪೆ ಗೋನಿಡ್ ರಾತ್ರೆ ಕುಲ್ದುಂದು ತೋಜೋಡು. ಅವೇ ಕಲರ್ ತಾರಾಯಿದನೆ ಕಲರ್ ಇತ್ತುಂಡು ಕಪ್ಪೆ. ಮಲ್ಲಿಗೆ ಕೊಯ್ದಾಂಡ್ ಯಾನನ ತಿರ್ತ್ ಪೋಪುನು. ಉಂದು ಹಣ್ಣು ಕಾಯ್ದ ತಾರಾಯಿಲು, ನೆಟ್ಟ್ ಚೂರು ನುಂಗುದಿನ ತಾರಾಯಿಲು ತೊಟ್ಟೆಡ್. ಕಾಂಡೆದ ಒರತ ಬೇಲೆ ಆದ್ ಮಿತ್ತ್ ಬತ್ತೀನಿ ಯಾನ್. ಪಲಾವ್ ಮಂತಿನಿ ಟಿಫಿನ್ಗ್. ತರಕಾರಿಲ ದಾಲ ಇಜ್ಜಾಂಡ್ ಇತ್ತೆ ಐತಾರದ ತರಕಾರಿ ದಾರು ಬರಂದೆ ಎಂಕ್ಲೆ ತರಕಾರಿ ಇಜ್ಜಿ. ಮೆರಡ ಕೊಡೆ ಕನಾರೆ ಬಂಡೆ ಅರೆಗ್ ಲೇಟ್ ಆಂಡಿಗೆ ಪತ್ತ ಇಜ್ಜೆರ್ ಅಂಚ ಚೂರು ಬೀನ್ಸ್ ಕ್ಯಾರೆಟ್ ಇತ್ತುಂಡು ಕಟ್ ಮಂದಿನ ಕಟ್ ಮಂದಿನ ಇತ್ತುಂಡು ಒಂಜಿ ಈಸಿ ಆಪುಂಡು. ಅಂಚ ಐಮೇನೆ ಪಲಾವೆ ಮಂತೆ ಟಿಫಿನ್ಗ್ ಒಂಜಿ ದಿನೋಲ ಆವಡೆ. ಇಂಚ ಆಂಡಲ ನಂಕ್ ಮೀನ್ದ ಕಜ್ಜಿ ಮಿನಿ ಮನ್ಪೊಲಿ ಟಿಫಿನ್ ಕೊನೊಪುಜೆರ್ ಜೋಕುಲು ಮೀನು. ರಾಜನ ಗುಡ್ ಮಾರ್ನಿಂಗ್. ಒಂದು ಕೋಡೆ ನನ್ನ ಮಗನ ನೇಲ್ ಪಾಲಿಶ್ ಪಾಡ್ದು ಬಿಡ್ತೀನಿ. ಯಾನ್ ದಕ್ಕರೆ ದೀದಿತ್ತೆ ನೇಲ್ ಪಾಲಿಶ್ ಐಟ್ ಇತ್ತಿನಿ ನೈಕ್ ಪಾಡ್ದಾಲ್. ಒಂಜಿ ಫ್ಲವರ್ ಆತುಂಡು. ಉಂದು ನಿಕುಲು ಮುರಾನಿ ದಿಂಚಲ ತೂಪರ್ ಈ ಫ್ಲವರ್ ಆವೊಂದೇನು ದಿನಕ್ಕೆ ರಡ್ಡ್ ರಡ್ಡ್ ಆಂಡಲ. ಉಂದು ತುಲೆ ಯಾನ್ ಸೈದ್ ಬಾಡದಿತ್ತಿನ ಗೆಲ್ಲುನ್ ದಕ್ಕರೆ ಬೇಜಾರಾದ್ ಐಟ್ ಊರ್ದು ಬುಡ್ತೆ. ದೇವೆರ್ ದಯೆಟ್ ಅವು ಬದುಕುದುಂಡು. ಐತ ಫ್ಲವರ್ ತುಲೆ ಉಂದು ಡಾರ್ಕ್ ಆಪುಂಡು ಪಿಂಕ್, ಡಾರ್ಕ್ ಪಿಂಕ್ ಲ ಎಲ್ಲೋ ಲ ಕಲರ್. ಬಾರಿ ಖುಷಿ ಎಂಕ್ ಒಂಜಿ ಸೈಪಿನ ದೈ ಬದುಕುಂಡತ್ತ ಪಂದ್. ಉಂದು ಕೋಡೆದ ನೆತ್ತ ಕೋಡೆಲ ನೆಟ್ಟೊಂಜಿ ಆದಿತ್ತುಂಡು ಉಂದು. ವರ್ಷು ನಮ್ಮ ಮುರಣೆಡ್ ಕಲ್ಲಿಗೆ ತುಯ್ಯತ್ತ ಮಸ್ತ್ ಕಲ್ಲಿಗೆ ತಿರ್ತು ಬುಡ್ದುಂಡು. ಪೂರ ಕಪ್ಪಾದ್ ಬೂರುಂಡು ಅಲ್ಲ ಪೂರ ರೋಡುಡು. ಮೂಲ್ತುಲ ಒಂಜಿ ಪತ್ತುಂಡು ನೆಟೆ. ಐಕ್ ಎಂಚಿನ ಅಭ್ಯಾಸ ಅಂದ್ ಒಂಜಿ ಮಲ್ಲ ಆತನದ ಐಟ್ ತೂಲೆಗೆ ಪೂರ ಕಪ್ಪಾತಿನಿ ಈ ಸೈಡ್ ಹಿಡ್ದು. ಬೊಕ ಪೂರ ಕಪ್ಪಾತುಂಡು. ಇನ್ನು ಮೈಂದ ತುಲ. ಎಲ್ಲಂಜಿ ಎಂಕ್ಲ ಊರ್ದ ಆಟ ಒಂಜಿ ತಾರೀಕುಗ್ ಬ್ಯಾನರ್ ಪಾಡ್ದೆರ್. ಯಾನ್ ಮುರಣಿ ಮೀಶೋಡ್ದು ಸೀಡ್ ಕನ್ಪಾದ್ ಪಾಡ್ದೆತೆ ಫ್ಲವರ್ ಸೀಡ್. ಅವು ಆತುಂಡು ದೈ ದೈ ತೂದು ಬಾರಿ ಖುಷಿ. ನೆಟ್ಲ ಆತುಂಡು. ಉಂದೊಂಜಿ ಬೇತೆ ಟೈಪುದ, ಉಂದೊಂಜಿ ಬೇತೆ ಟೈಪುದ, ಉಂದೊಂಜಿ ಮೂಜೆಟ್ ಪಾಡ್ದೆ. ಮೂಜೆಟ್ಲ ಆತುಂಡು. ಬೊಕ ಸನ್ಫ್ಲವರ್ ದೌಲು ಸಿಟ್ ಔಟ್ ಪಾಡ್ದೆ ಆ ರಡ್ಡ್ ಪಾಟುಡು. ಐಟ್ಲ ಬೈದುಂಡು ಒಂಜೆಟ್ ದೈ ಬೈದುಂಡು. ನೆಟ್ಟ್ ಒಂಜಿ ದೈ ಬೈದುಂಡು. ನೆಟ್ಟ್ ಇತ್ನೆಟ ಸುದ್ದಿ ಇಜ್ಜಿ ತೂವೊಡು ನನ. ಐಕೊಂತೆ ಮುರನ್ ಲೂಸ್ ಮಂತದ ಮಣ್ಣು ಪಾಡ್ದ ನಂಗೆ ಜೀವ ಬತ್ತನ್ ತೈತು ಪೋದಿತ್ತು ನಾವು ಈ ಟೈರ್ ದೊಲಾಯ್ದು. ತಿರ್ತು ಬಾಲೆಂತು ಒಂದೆ ಒಂಜಿ ವಾರ ಕರಿಂಡು ಅಂಚ ಒಂಚೂರು ಬಾಲೆಂತದ್ದು ಬರ್ಕಂದು ಪಿದಡ್ನಿ ಕಜಿಪ ಆತ್ಜಿನಿ ಎಂಕ್ ಕಜಿಪು ದಾಲ ಇಜ್ಜಿ. ಮಧ್ಯಾಹ್ನ ಆಂಡ ಕೊಜಪುಡೆ ಉನ್ಪುನು ಉಪ್ಪಡ್ಲ ಕೊಜಪುಲ ಶೋಕ ಆಪುಂಡು ಶೆಕೆಕ್ ನಿಶುದಾನ್ವೆ ತೋಡಿತ್ತೆ ದಾದ ಅನ್ಪು ನೀರು ಮಣ್ಣೊಕ್ಕುನು ಓಂಡಿರ್ನ ಜೆ ಸಿ ಪಿ ಮಣ್ಣೊಕ್ಕುನ ಅಲ್ಲಿ ಬಂತದಾರ ಗೋನ್ ಜಿಂಜಾದಾರ ಇರಲ್ಲ ಜಿಂಜಾವುಡು ಗೋನಿಗ್ ಕಜಾವ್ ದಕ್ಲೆ ಕೊರಿಯಾರೆ ತಂಗಿದಾನು ಅಲ್ಲಿ ಹಾಂ ಬಲ್ಲೆ ಟೀಚರ್ ಅಂಗನವಾಡಿಗೆ ಪಿದಾಡ್ನಿ ಅತ್ತೆ ಬಾಬಾ ಇರು ಪೇರ್ದ ಪೇರ್ದ ಬಾಟಲ್ ಪತ್ತೊಂದೆ ಬತ್ತಾರ್ ಎಂಡ ಕೊರ್ಲವೇ ಇತ್ತೆ ಒಂದೊಂಜಿ ಮರ ತುಲೆ ದುಂಬುದ ಮರ ಏಕೆ ಏತ್ ವರ್ಷ ಆದಿಪ್ಪು ಇತ್ತ ಬೇರುಡು ಲೆಕ್ಕ ಬತ್ತುವೆರ್ಗೆ ಏತ್ ವರ್ಷ ಆದಿಪ್ಪು ಪಂದ್ ದಾದೆಂಡೋಲ್ ಮರನೇ. ಹಾಂ ಮುಣಿ ನಾಗದೇವನ ಪೂಜೆ ಆಯಿನ ಬನ ನಾಗ ಬನ ಬಲೆ ಒಂದು ಮಿತ್ತು ನಮ ಅಲ್ಪ ಬತ್ತು ವೀಡಿಯೋ ಮನ್ಪದೆ ಏಪಲ ಅವು ಜಾಗಲ್ಲಿ ಅಲ್ಪ ಉಂತೊಂದು ಎಂಕ್ಲೆ ಏಪಲ ವೀಡಿಯೋ ಮನ್ಪು ಏಡು ಕಟ್ಟುನ ಜಾಗ. ಹ್ಞೂ ಪೈ ದಾದುಂಡು ದಯ್ಯೆ ಮರ ಶೆಕೆ ಫುಲ್ಲು ಬೆಗರುಂಡು ಮೋನೆ ಮೋಡ ಮೋಡಗ್ ಶೆಕೆ ಜಾಸ್ತಿ. ಯಾನ್ ಕೊರ್ಪೆ ಪಿರ ಬಂದಂಗ ಬಲೆ ಯಾನ್ ಬರ್ಪೆತೆ ಪಿರ ನೆಟೀರಿನ್ ಬುಡ್ದು ಅಪ್ಪ ಕೊರ್ಪೆವೆ ಬುಡ್ದು ಬತ್ತೆ ಕುಲ್ಲಿ ಖುಷಿಟ್ಟು ಮೆಲ್ಲ ಮೆಲ್ಲ ಅಜ್ಜದಿ ಒಂದು ಪೋಂದಿತ್ತೆ ಯಾನೊಲ್ಲ ಪಿರ ತಿರ್ಗುವೆ ನಾನು ನಿನ್ನೆ ಇಚ್ಚೆ ಸುದ್ದಿ ಇಚ್ಚೆ ನಾಗದೇವೆರ್ನ ನಾಗದೇವರ್ನ ಜಾಗೆ ಇಪ್ಪಲ ತನು ಇಪ್ಪೊಡು ಪನ್ಪೆರತೆ ಉಂದು ನಾಗದೇವರ್ನ ಬನಾಂಡ ಫುಲ್ಲು ಪಾಡಿ ಉಂದು ತಂದೊಲಿಗೆದ ತಂಪು ಜಾಗ ನೆಟೆ ಬನ್ನಾಗ ಚೌಲ್ ಚೌಲಿ ಅಣ್ಣ ಅಲ್ಪ ಇತ್ತೆಂಗ್ ರೋಡ್ ಬನ್ನಾಗ ಶೆಕೆ ಆವೊಂದಿತ್ತುಂಡು ನೆಟೆ ಒಂಥರ ತಂಪುಂಡು. ಏಡ್ ಮಿತ್ತ್ ಕಂಡೊಡು ಅರೆದುಂಡು. ಬನತ್ತ ಪಿರವುಡ್ಲು ಇಂಚನೆ ಕಾಡುದಲಕ ಅಲ್ಪ ಮಿತ್ತ್ ನಮ್ಮ ರೋಡ್ ಅವು ನೆತ್ತ ಮಿತ್ತ್ ಬಸ್ ಪೋಪಿನ ರೋಡ್ ಅವು ತೋಜಿ ಮರತ್ತ ಇಡೆಟ್. ನಾಲ್ ಬಪ್ಪಂಕಾಯಿ ಪರ್ದುಂಡು ಇಂಚ ಎಲ್ಯ ಸೈಜ್ ದೇಪಲ ಚೀಪೆ ಜಾಸ್ತಿ ಇಪ್ಪುಂಡು. ಅಲ್ಪ ಏಡುಂಡತೆ ಏಡುದ ಗೂಡುಂದು ಅರ್ನ ಅಮಿತಕ್ಕನ ಅವು ನಾಯಿ ಜೋರುಂಡು ಪೊಡಿಗೆ ನಾಯಿದ. ತೋಟದ ನಡುಟು ಮಸ್ತ್ ತಂಪು ತಂಪಾಪುಂಡು ಅವು ನೀರು ಬುಡ್ಪೆರ್ ಸ್ಪ್ರಿಂಕ್ಲರ್ದ. ಮಧ್ಯಾಹ್ನದ ವನಸ್ ಯಕ್ಷತಡ ಒಂತೆ ಪಟ್ಟಂಗ ಹಾಕುದು ಬತ್ತೆ ಬನ್ನಗ ಕುಡುತ ಸಾರು ಕೊರಿಯಲ್ ಅಂಚನೆ ಯಾನ್ ಕೊಜಪುಗು ಚೂರು ನೀರು ಮೈತುದು ಐಕ್ ಕೊತ್ತಂಬರಿ ಮಾತ ಪಾಡ್ದ್ ಒಂಜಿ ಲಾಯ್ಕದ ಮಜ್ಜಿಗೆ ಮಂತೆ. ಸೆಕೆಕ್ ಕೊಜಪು ಲಾಯ್ಕ್ ಆಪುಂಡು ಕೊಜಪು ಚೂರು ನೀರ್ಲ ಪಾಡ್ದೆ ಕೊಜಪು ಅಳ್ಳೆ ಆತುಂಡು ಲಾಯ್ಕ್ ಆಪುಂಡು ಖಾರ ಖಾರ. ಶೆಕೆಕ್ ನನ ಕೊಜಪುಡು ಉನಿಯರ್ನ ಇಷ್ಟ ಆಪುಂಡು ಕಜಿಪು ಓಲ ಬೊರ್ಚಿಂದ ಆಪುಂಡು ಹೆಚ್ಚಿನ ಕುಡುತ್ತ ಸಾರು ಎಂಚ ಉಂಡು ತೂಕ ಪುಲ್ಪನೆ ಆತುಂಡು. ಕತ್ತಲಾಂಡ್ ಗಂಟೆ ಆಜಿ ಕಾಲ ಆಂಡ್ ಆಜರೆ ಆಂಡ್ ಆಜಿ ಕಾಲ ಆಜರೆ ಆಂಡ್. ಇತ್ತೆ ನನ ಕಜಿಪು ಮನ್ಪೊಡು ಟ್ಯೂಷನ್ ಇತ್ತನೆ ಈತ್ ಪೊರ್ತು ಮುಟ್ಟ ಇತ್ತೆ ಕಜಿಪು ಕೋರಿ ಕಂತಲ್ ಮಗಲ್ ಅಡ್ಡೂರುಡ್ದು ದಾಲ ಇಜ್ಜಂಡಿನಿ ಕಜಿಪುಗು ಮೀನು ಬೊರ್ಚಿಗೆ ಕೋಡೆ ಮುಟ್ಟ ಇತ್ತುಂಡು ಬಂಗುಡೆದ ಮುರಣಿ ಮಂದಿನ ಐತ ಒಂತೆ ನನಲ ಉಂಡು ಗಸಿ ಮೊಕ್ಲೆ ಬೊರ್ಚಿಗೆ ಜೋಕ್ಲೆಗ್ ಅಂಚ ಪೋದು ಮೀನು ಕಂತಲ್. ವರ್ಷೋಲು ಎನ್ನ ಪಾಟ್ಗ್ ನೀರು ಮೈತೊಂದುಲ್ಲೆ. ಅಂಚಿತೆ ಒಂತೆ ಕೋರ್ದ ರಸ ಮನ್ಪುಗ ಅಂದ್ ರಡ್ಡ್ ಪ್ಯಾಕೆಟ್ ರೊಟ್ಟಿ ಕನಪಾಯೆ ರೊಟ್ಟಿ ತಿನ್ಕಂದ್ ಆತನ್. ಅಂಚ ಕೋರಿ ರೊಟ್ಟಿ ಕೋರಿ ರಸ ಬೊಕ್ಕ ಒಂತೆ ಕೋರಿ ಫ್ರಿಜ್ ದೀಕ ಎಲ್ಲ ಸುಕ್ಕ ಮನ್ಪುಗ ಪಂದ್ ರಸಲ ರೊಟ್ಟಿಲ ಇನಿ ರಾತ್ರೆಗ್. ವರ್ಷ ದಾನ್ನು ಯಾವ ನೀರು ಜಾಸ್ತಿ ಪಾಡೊಚ್ಚಿ ವರ್ಷೋ ಐಕ್ ಒಂತೆ ಒಂತೆ ನೀರು ಪಾಡೋಡು ಜಾಸ್ತಿ ಪಾಡ್ ನಾವು ಅಡೇಗೆ ಕುರಿ ಉಂಡು ದೈ ಬೇಯಾನ್ ಪಾತೆರ್ನಾಗ ಇಂಚಿ ಇಂಚಿ ಬರ್ಪೆ ದಾಲ ತಿನಿಯರೆ ಪಾಡುವೆ ಅಂದು. ರಜಾ ರಾಣಿ ಒಲ್ಲ ಅಲ್ಲ ಅಲ್ಲ ರಾಣಿ ಉಲಾಯ್ ಪೋತಾಲ್ ಬಲ್ಲು ತೋಜುನ್ ಅತ್ತಲ್ಲ ಅವನು ಈರೋನ್ ಗೂಡು ಪೋತಾಲಿಂದ ಆಲ ಆಯ್ತಲ್ಲ ಮಿಯರೆ ಪೋತಿ ನಾನು. ವರ್ಷ ದಾನ ವರ್ಷ ಬೂರ್ವನ ಬಾಟಲ್ ಕೊಂದಿಲ್ಲ ಐಕ್ ಹೋಲ್ ಬಂದಿದೆ ಕ್ಯಾಪ್ಗು ತಶ್ಬಾವ್ ನೆಕ್ ಹೋಲ್ ಮಂತದೆ ಇಂಚ ಅವು ಹ್ಯಾಂಗಿಂಗ್ ಪ್ಲಾಂಟ್ ಉಂಡದ ಐಕ್ ಇಂಜ ಇಂಚ ಸ್ಪ್ರಿಂಕಲ್ ಮನ್ಪ ರೆಡ್ ಆ್ಯಪ್ ದಾ ದೀಲ ಮುರಡೊಂಜಿ ಮಂತ ದೀದಿತ್ತೆ ಅವೇನು ಸೈಕಲ್ ಅಡಿಕ್ ಪಾಡ್ದು ದ್ರೂಲ್ ಎಂಬೆಲ್ಲ ಸೇರ್ದು ಹಾಳು ಮಂತೇರು ಕೊಡೊಂಜಿ ಬಾಟಲ್ ಮಂತ ದೀನ ಐಕ್ ಸರಿತೆ ಕಜಿಪ್ ಮನ್ಪುಗ. ಮಾಮಿ ತಾರಾಯಿ ಪೆರೆ ದೀತೆರ್ ಮುಂಚಿದ ತೊಟ್ಟು ತೆತ್ತಿತ್ತೆರ್ ಬೊಳ್ಳುಳ್ಳಿ ಮತ್ತೆ ರೆಡಿ ಮಂದಿತ್ತೆ ನಾನು ಸಾಮಾನು ಪೊತ್ತುದು ಕಡೆಯರ ಪಾಡುವೆರ ಪಕ್ಕ. ಮುಂಚಿನ ಒಂಜಿ ಫ್ರೈ ಮಂತೆತ್ತೆ ಉದ್ದದ ಮುಂಚೆ ಒಂಜಿ ಪತ್ತು ಒಂಜಿ ಕುದ್ದಿಯದ ಐನ್ ತೊಂಡೆ ಅಂಚನೆ ಅವೇ ಬನಲೆಗ್ ಗರಂ ಮಸಾಲ ಪಾಡಿಯೆ ಮಾತ ನಮ್ನೆದಲ ಚಕ್ಕೆ ಏಲಕ್ಕಿ ಲವಂಗ ಸ್ಟಾರ್ ಬೊಕ್ಕ ಕೊತ್ತಂಬರಿ ಪಾಡೊಂದುಲ್ಲ ಐಕ್ ಅಂಚನೆ ನೆಕ್ಕೆ ಜೀರಿಗೆಲ ಪಾಡುವೆ. ಇತ್ತೆ ಅವೇ ಬನಲೆಡ್ ನೀರುಳ್ಳಿಲ ಬೊಳ್ಳುಳ್ಳಿಲ ಫ್ರೈ ಮನ್ಪುವೆ. ಅಂಚನೆ ಚೂರು ಪುಳಿ ಪಾಡೊಂದುಲ್ಲೆ ಮಿಕ್ಸಿಗ್ ಅಂಚನೆ ನೀರುಳ್ಳಿ ಬೆಳ್ಳುಳ್ಳಿ ಫ್ರೈ ಆನಗನೆ ಬೇವುರೆಲ ಪಾಡ್ದೆ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಇಂಚ ಫ್ರೈ ಮಂತುದು ಪಾಡಂಡ ಸಾರು ಟೇಸ್ಟ್ ಆಪುಂಡು ಒರ ಟ್ರೈ ಮಂತ್ ತೂಲೆ ನಿಕುಲು. ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪಾಡಿಬೊಕ ಅವು ಚೂರು ಫ್ರೈ ಆಯಿಬೊಕ ತಾರಾಯಿ ನಮ ಏತ್ ತಾರಾಯಿ ಪಾಡುವ ಆತ್ ತಾರಾಯಿನ್ ಫ್ರೈ ಮನ್ಪೊಡು. ಯಾನ್ ಒಂಜಿ ಮುಕ್ಕಾಲ್ ಗಡಿ ತಾರಾಯಿ ದೆತೊಂದೆ ದಾಯೆ ಪಂಡ ಕೋರಿ ರೊಟ್ಟಿಗ್ ರಸತ್ತ ಜಾಸ್ತಿ ಸಾರು ಜಾಸ್ತಿ ಪೋಪಿನಿ ಇಡ್ಲಿಗ್ ಪೂರ ಸಾರು ಕಮ್ಮಿ ಪೋಪುಂಡು. ಸೇಮೆದಡ್ಡೆ ಕೋರಿ ರೊಟ್ಟಿಗ್ ಮಾತ ಸಾರು ಜಾಸ್ತಿ ಬೋಡು ಚಿಕನ್ ಸಾರು ಐಕೋಸ್ಕರ ಮುಕ್ಕಾಲ್ ಗಡಿತಾತ್ ತಾರಾಯಿ ದೆತೊಂದೆ. ಇತ್ತೆ ಉಂದೆನ್ ರಡ್ಡ್ ಸರ್ತಿ ಮಿಕ್ಸಿಡ್ ಕಡೆಪೆ ಒರ ಮಸಾಲೆಲ ತಾರಾಯಿಲ ಕುಡೊರ ಖಾಲಿ ತಾರಾಯಿನ್ ಐರ್ದ್ ಬೊಕ ಅವೇ ಬನಲೆಗ್ ಎಣ್ಣೆ ಪಾಡ್ದ್ ನೀರುಳ್ಳಿ ಬೇವುರೆ ಪಾಡ್ದ್ ಇತ್ತೆ ಚಿಕನ್ ಪಾಡೊಂದುಲ್ಲೆ. ಈ ಟೈಮುಡು ಉಪ್ಪುಲ ಪಾಡೊಡು ಅಂಚನೆ ನೆಕ್ಕ್ ಒಂಚೂರು ಶುಂಠಿ ಗುದ್ದುದು ಪಾಡೊಡು ಈ ಟೈಮುಡು ಪಾಡೊಡು ಫಸ್ಟಿಗೆ ಒಗ್ಗರಣೆಗೆ ಪಾಡ್ಯರೆ ಬಲ್ಲಿ ಒಂಜಿ ಎಡ್ಡೆ ಫ್ಲೇವರ್ಲ ಟೇಸ್ಟ್ಲ ಕೊರ್ಪುಂಡು ಸಾರುಗ್. ಒಗ್ಗರಣೆಡ್ ಇಂಚ ಕೋರಿ ಬೇಯ್ಪುನತೆ ಉಪ್ಪು ಮಂಜಲ್ ಬೊಕ್ಕ ನೀರುಳ್ಳಿ ಎಣ್ಣೆ ಈತ್ ಒಗ್ಗರಣೆಡ್ ಬೇತಿಪ್ಪುನ ಕೋರಿದ ಟೇಸ್ಟ್ ಆ ಮುರಣೆರ ಪಂಡೆತೆ ಅಪಗ ಒಂಜಿ ಪೀಸ್ ದೆತ್ತುದು ಕೊರ್ದಿತ್ತೆನ ಜೋಕ್ಲೆಗ್ ಇತ್ತಿನಕ್ಲೆಗ್ ಐತ ಪೂರ ಗೊತ್ತಿಜ್ಜಾಂಡ್ ತಿಂದಲ ಗೊತ್ತಿಜ್ಜಾಂಡ್ ಏಪಲ ಅಂಚ ಕೊರೊಂದುಲ ಇಜ್ಜಾಂಡ್ ಯಾನ್. ಇತ್ತೆ ಮುರಣಿಡ್ದೊಕ ರುಚಿ ಪತ್ತುದೆರ್ ಇತ್ತೆ ಪನೊಂದುಲ್ಲೆರ್ ಎನ್ನ ಮಗಲ್ ಪಿದಯಿರ್ದ್ ಲೆತ್ತುದು ಅಮ್ಮ ರಡ್ಡ್ ಪೀಸ್ ದೆತ್ತುದೀಲೆ ಚೂರು ಐತ ಸೂಪ್ಲ ದೆತ್ತುದೀಲೆ ಅಂಚನೆ ಮಸಾಲ ಕಡೆದಿತ್ತೆ ಒರ ಮಸಾಲ ಕಡೆದು ಬೊಕ ಒರ ಖಾಲಿ ತಾರಾಯಿ ಕಡೆದು ಪಾಡ್ದೆ ಐನ್ ಮಿಕ್ಸ್ ಮಂತೊಂದುಲ್ಲೆ. ಅಂಚನೆ ಮಸಾಲೆದ ನೀರ್ಲ ಮಿಕ್ಸಿ ಜಾರ್ಡೆ ಉಂಡು. ಚಿಕನ್ ಸಾರು ಮನ್ಪುನಗ ಹದ ಏಪಲ ಒಂತೆ ತೆಳು ದೀವೊಡು ಅವು ಕೊದಿದಾದ್ ನಮ ಗ್ಯಾಸ್ ಆಫ್ ಮಂತುದು ನಮ ಒಂಜಿ ಅರ್ಧ ಗಂಟೆ ಬುಡಿ ಬೊಕ್ಕ ಅವು ತಾರಾಯಿ ಮಾತ ಜಾಸ್ತಿ ಪಾಡ್ದಿಪ್ಪತೆ ಅವು ದಪ್ಪ ಆಪುಂಡೆ ಯಾನ್ ಈತ್ ತೆಲ್ಪು ದೀತೆ ತೂಲೆ ಬೊಕ್ಕ ಗಟ್ಟಿ ಆಪುಂಡು ಅವು. ಜೋಕ್ಲೆಗ್ ಪಾಡ್ದ್ ಕೊರ್ನಗ ಎಂಕ್ಲ ಆಸೆ ಆಂಡ್ ಒಂಜಿ ಪೀಸ್ ಕಲಿಜ ಪಾಡೊಂಡೆ ಯಾನ್ಲ ತಿನ್ಪೆ ಪಂದ್. ಉಂದು ಲಾಯ್ಕುಡು ಕೊದ್ದಿಯೊಡು ಸಾಂಬಾರ್ ಕೊದ್ದಿದ್ ಎಣ್ಣೆ ಮಿತ್ತ್ ಬರೊಡು ಅಪಗನೆ ಸಾಂಬಾರ್ದ ಟೇಸ್ಟ್ ಲಾಯ್ಕ್ ಆಪಿನಿ. ಇಂಚ ಕೊದಿದ್ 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 ಎಣ್ಣೆ ಮಿತ್ತ್ ಬೈದುಂಡುಲ ಸೈಡ್ ನಿಕ್ಲೆ ಗೊತ್ತಾಪುಂಡತೆ ಎಣ್ಣೆ ಸೈಡ್ ಮಿತ್ತ್ ಬೈದುಂಡು. ಅಪಗನೆ ಚಿಕನ್ ಸಾರು ಟೇಸ್ಟ್ ಆಪಿನಿ. ಕೆಲವೆರ್ ಕೋರಿ ಬೇಯ್ತುದಿಪ್ಪುಂಡತ್ತ ಪಂದ್ ಸಾ ಚಿಕನ್ದು ಅರೆಪು ಕೂಟಿ ಬೊಕ್ಕ ಒಂಚೂರು ಕೊದ್ದಿನಗ ಪಂಡ ಒರ ಕಂಪ್ಲೀಟ್ ಕೊದ್ದಿನತೆ ಅಪಗನೆ ಗ್ಯಾಸ್ ಆಫ್ ಮನ್ಪೆರ್ ಅಂಚ ಮನ್ಪೆರೆ ಕಂಪ್ಲೀಟ್ ಕೊದ್ದಿ ಬೊಕ್ಕಲ ಒಂತೆ ಪೊರ್ತು ಗ್ಯಾಸ್ ಸ್ಲೋ ಮಂತ್ ದೀವೊಡು. ಕೋರಿ ರೊಟ್ಟಿ ಒನಸ್ ಮಲ್ಪುಗ ಜೋಕುಲೆ ಕಾದಿಂಚ ಕಾತೊಂದುಲ್ಲೆ ರೊಟ್ಟಿ ತುಲ್ಲಗ ಎಡ್ಡೆ ಉಂಡು. ಇಂಚ ಇಪ್ಪುಂಡು ರೊಟ್ಟಿ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ತುಳುನಾಡದ ಸ್ಪೆಷಲ್ ಕೋರಿ ರೊಟ್ಟಿ ಅತ ವರ್ಷ ವರ್ಷ ಬರ್ತದ. ಫಸ್ಟ್ ಚೂರು ತಟ್ಟಿಡ್ದಿಕ್ಕ. ವರ್ಷಗೂ ಮುರಣ ಜ್ವರ ಪೂರ ಬತ್ತನ ತಂಜೆ ಬಾಯಿ ರುಚಿ ಇಜ್ಜಿಗೆ ಐಕ್ ಚಿಕನ್ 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 ಪನೊಂದುಲ್ಲೆ. ಮುರಣಿ ಜ್ವರ ಬತ್ತೆ ದಾಲ ತಿನ್ನರೆ ಆಗ್ತದೆ ಅಂಚ ಚಿಕನ್ ಆಸೆ ಆಸೆ. ಐದು ಎರಡು ಪೀಸ್ ಕಬಾಬ್ ಅಂತ ಕೊರೊಡಿಗೆ. ಎಲ್ಲು ಬೂರ್ದುನದೆ ಮೊನ್ನೆ ಕೊಡ್ತಿಗೆ ಎಲ್ಲು ಆವಡು ಅಲ್ಲ ಎಲ್ಲು ಬೂರ್ನತ್ತ. ಇಂದ ಕೋರಿ ರೊಟ್ಟಿ ತಿಂದ ಬಾರಿ ಶೋಕ ಆದಿತ್ತನು ಸಾರು ಅತ ವರ್ಷ ನಿಕೆಂಚ ಸಾರ್ ಇಜಿನೇಪಲ ಕೋರಿ ರೊಟ್ಟಿ ತಿಂದ ಬಾಜಿಲ್ ಬಾಜಿಲ್ ಆಪುಂಡು. ಇನಿ ದಾಲ ಆಯ್ಜಿ ಶೋಕಣ ಮನಸ್ ಮಂತಿಜ ಕೋರಿ ರೊಟ್ಟಿ ತಿನ್ನಿ ಅಪ್ಪೆ ಜೋಕುಲದ. ನನ್ನ ಜೆಪ್ಪುನು ಗಂಟೆ 10 ಕಾಲಾಂಡ್. ಓಕೆ ಫ್ರೆಂಡ್ಸ್, ಇನಿ ಕಾಂಡೇರ್ತು ಬಯ್ಯ ಮುಟ್ಟದ ವ್ಲಾಗ್ ಇಂಚೆ ಇತ್ತುಂಡು. ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸಪೋರ್ಟ್ ಮನ್ಪ್ಲೆ. ನನ್ನ ನನ್ನ ಕಮೆಂಟ್. ನಾನು ಎಲ್ಲದ ವ್ಲಾಗ್ ತಿಕ್ಗ. Okay friends, good night, good night. ಶೆಕೆ ಆಪುಂಡು. ಫ್ಯಾನ್ ಬಂದ್ ಮಂತ್ ಕುಲ್ಲರೆ ಆಪುಜಿ. ವೀಡಿಯೋ ಮನ್ಪುನಾಗ ಫ್ಯಾನ್ ಬಂದ್ ಮನ್ಪೊಡು ಆಪುಂಡು. ಫ್ಯಾನ್ ಬಂದ್ ಮಂತ್ಂಡ ಫುಲ್ ಬೇಗಾರುಂಡು. Okay friends, bye. ಪಾಡ್ವೆ. ಹ್ಞೂ.